ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತರಿಗೆಲ್ಲ ಸ್ವಾಗತ. ಗಂಟೆ ಆಯ್ತು ಕೂತೀನಿ ಏನು ಮಾತಂದ್ರೆ ಇತ್ತೆ ಕಾಂಡನೆ ಬ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಇನಿ ಸ್ಪೆಷಲ್ ಅದು ಗೊತ್ತುಂಡೆ ಚಾಮಲ್ ತಂದಿಲ್ಲ ಅಂಚೆನೆ ಸ್ಪೆಷಲ್ ಬಟ್ ಆ್ಯಂಡ್ ಬಟ್ ಬಜಿಲ್ ಬಟ್ ಆ್ಯಂಡ್ ಬಟ್ಟರ್ನ ಚಾನಲ್ ತೋದು ಯಾನು ಬಜಿಲ್ ಮಲ್ತೀನಿ ಭಾಳ ಶೋಕ್ ಆಪುಂಡು ಮಾತ್ರ. ಆ್ಯಕ್ಚುಲಿ ಆರು ಅಲ್ಪ ಇಟ್ಟು ಪುಳಿ ಜಾಸ್ತಿ ಪಾಡ್ದಿರು ಯಾನು ಪುಳಿ ಒಂತೆ ಪಾಂಡಲ್ಲ ಏನು ಹಸ್ಬೆಂಡ್ ಬಂಡೀರು ಪುಳಿ ಪಾಡ್ದ ನಾಕೇಂಡೀರು ಅಂಚದು ಪುಳಿ ಒಂಚೂರು ಜಾಸ್ತಿ ಆತನಿಗೆ. ಬಟ್ ಏನ ಗಹಂಡಕ್ಕೇನ್ಗ ಒಂದು ತಾರ ಇದ್ದಾವೆ ನಾನು ಐನು ತೆಕ್ಕಿಜೇರು ನೀಟ್ ಇಜ್ಜಿನ ನೋಡ್ಚಿ ಗಾನ ಹೌ ಇಸ್ ದಟ್ ಬಾಜಿಲ್ ಹಾಂ ಸೂಪರ್ ಸತ್ಯ ಗಾನಿಗೆ ಇಷ್ಟೊಂದು ಮಲ್ದಿನದ ಮಮ್ಮಿ ಅಂಚನೆಗ್ಲ ಚಾಲು ರೆಡಿ ಆಂಡ್ ಇನ್ನು ಅತ್ತಿಗೆನ ಜೋಕುಲು ಇಲ್ಲ ಬರ್ಪೇರು ಮೆಂಟೋಲ ಲಿಂಜಿನ ರಾಯ ಬಂಡ ಇತ್ತೆ ಮುಗ್ಲಿ ಆಸ್ಪತ್ರೆಗೆ ಹೋರೆಂಡು ಅತ್ತಿಗೆ ಅಣ್ಣಾಗ್ಲ ಅವೇ ಮುರಳಿ ಆಪ್ರೇಷನ್ ಆತನತೆ. ಅವೇನು ತುಷ್ಪಾರೆ ಬುಕ್ಕ ಹರ್ದಿನಟ್ಟು ಸ್ಕೂಲ್ ಸ್ಟಾರ್ಟ್ ಆಪುಂಡು. ಬೇಲೆಗೆ ಪೋಲಿಯೋನ ಬಂದು ಏನಾರೆ ಇತ್ತೆ ಆಸ್ಪತ್ರೆ ಪೋಪೇರಿಗೆ ಇನಿ ಬಯ್ಯ ಗಿಡಿಗೆ ಬರುವೇರು ಜೋಕ್ಲು ಉಲ್ಲೇರತ್ತೆ. ತುಕ್ಕ ಏನೊಬ್ರು ಹಾಕೊಂಡು ಬಂದು ಇಂಥ ಬ್ಲಾಗ್ ಎಂಚ ಹೋಗ್ಕೊಂಡು ಬಂದು ಫಸ್ಟ್ ಸ್ವರೂಪನವ ಚಾ ಬಗ್ಗೆ ಅತ್ತಿಗೆ ಜೋಕ್ಲೇನು ಗುರ್ತು ಹೋಗಿದ್ದೆ. ಯಾನು ಜಾಸ್ತಿ ಚೂರು ತಿರ್ತು ಹೋದಿತ್ತೆ ರತ್ನಾಕನಡೆ. ಆರು ಕೋರಿದ ಸಾರು ಕೊಡ್ತೀರು ಅಂಚದು ಜೋಕ್ಲು ಬೈದಿದ್ದತೆ. ಗಹನ ಕೊರಿಯೆ ಇತ್ತೆ ಲಿನಿತಿಗೆ ಕೊರೊಂದಿಲ್ಲ ಪಂಡ ಆಕಲಿ ಕಾರ್ ಇಷ್ಟ ಏನು ಗೊತ್ತಿಲ್ಲ ಲಿನಿತಿಗೆ ಕಾರ್ ಇಷ್ಟ. ಯಾನು ಸುಮಾರು ಬಿಟ್ಟು ಲೈನ್ ಕಾರ್ ಪಾಡ್ಪಾಡ್ದು ಕನತೆ ಜತಿನಾಡು ಬಂದಿರುವಾಗ ಜೋಕ್ಲು ನೀಟು ಕಾರ್ ಎತ್ತಲೆ ಒಂಜಿ ರಡ್ಡು ಮೂಜಿ ನಾಲ ಏನು ಕಾರ್ ಹೆಣ್ಣು ಕಿಲ್ಲ ಕಿಲ್ಲ ಕಾರುಂಡು ಮಿಂಟು ಐಟ್ ಕಾರುಂಡು ಕಾರ್ ಬರ್ಚ ನೀಕ್ ಬೋರ್ಚಿನಿ ಈ ತಿನ್ ಮಲ್ಲೇಜು ಈ ತಿನ್ ಓಕೆ ಮಧ್ಯಾಹ್ನ ಆತಂದು. ಮಧ್ಯಾಹ್ನ ರತ್ನಕ ಕೂಡ ಕಜಿಪ್ ಕೊರಿಯರು ಮೀನಿಂದ ಕಾಂಡಂಜಿ ಕೋರಿದ ಕೊರ್ದಿತ್ತೇರು ಕಜಿಪ್ ಮಲ್ಪುಡ್ಸಿ ಹಂಗೆ ಕೊರಪೆ ಬಂದಿತ್ತೇರು ಪಡ ಕೋಡೆ ಅಕ್ಲ ಅಲ್ಲಿ ಫಂಕ್ಷನ್ ಇತ್ತನತೆ ಮಸ್ತ್ ಒರಿದಿತ್ತದು ಹಂಚದು ಮೀನ್ದ ಗಸಿ ಬಂಗುಡೆ ಭಾಳ ಶೋಕತ್ತಿನ ಗಜಿ ಬಂಗುಡೆದ ಅಂಚೆನೇನು ಉಪ್ಪು ಕಬಿಡ್ದೆ ಜೋಕ್ಲೆ ಕೊಜಪ್ಪ ಅವರಿಗೆ ಅಂಚ ಕೊಜಪ್ಪ ಅಂದರೆ ಬಣ್ಣೆ ಆಗಲಿಲ್ಲ ಕೊಜಪ್ಪ ತಮ್ಮಲ್ಲಿ ಬಂದು ಜೋಕು 2 ಜನ ಉಪ್ಪೇರಿಗೆ ಕೊಜಪ್ಪರು ಅಬ್ಬಾ ಸಾಕಣ ಬಾ ಹಸಿವಾಗ್ತದಾ ಮಿಂಟನಿಗೆ ಹಸಿವಾಗ್ತದಾ ಹಾಂ ಲಿನಿತಿಗೆ ಬಡ ಬಡ ಮಾಮ ಬರಡ ಬಾ ಕೊಜ್ಜಪ್ಪ ಅಂತೆ ಬೈಯಡ ಅತ್ತಿಗೆ ನಕ್ಲು ಇಲ್ಲ ಬರ್ಪೇರು ಬಂದೆ. ಕುಂಬುರಣಿ ಕಂತಿದ್ದೀನಿ ನಂಗೆ ಸಾರು ಮಲ್ತೆ ಅವು ಚೂರ್ಲ ಎಡ್ಡೆ ಆಯ್ಜಿ ನಾನು ಐಟು ಉಂಪು ನೆಂಚ ಬಂದು ತೆತ್ತಿ ಕಂತಿತ್ತೇರು. ತೆತ್ತಿದ ಪುಳಿ ಮುಂಚಿ ಮಲ್ತೆ ಅವಲ ಸಾಧಾರಣ ಆಂಡ್ ಅಡ್ಜಸ್ಟ್ ಮಲ್ತು ನರ್ಸ್ ಮಲ್ತ ಅಂಚನೆ ಕಾಂಡೆ ಹತ್ತಿಗೆ ಮುಲ್ಪ ದೋಸೆ ಬಂದಿರು ಬಂದ ದೋಸೆ ಒಂದು ಮೇಟ್ ಮಲ್ತೊಂದಿತ್ತ ಒಂದು ಮೇಟ್ ಚಾದಿತ್ತ ಇನ್ನಿ ಬೇರಲ್ಲ ಚಿಕ್ಕಮ್ಮನ ಮಗಲ್ ಬರ್ಕೊಲ್ಗೆ. ಅಲ್ಲಿ ಬರ್ಕೊಂಡು 3 ಗಂಟೆ ಮುಂಚೆರಿಕ್ಕು ಬಟ್ ನಮಕ್ ಖಾಲಿ ಕಡ್ಪಟ್ಟೆ ಆಪುಜಿ. ಅಡಿಗೆ ಅವಡು ಒಂಚ ಹೀನಿ ಟೈಸನ್ ಕೋರಿ ಗಂಟೆ ಕಂತೆ ಟೈಸನ್ ಕೋರಿ ಸುಕ್ಕಲ್ಲ ಒಕ್ಕ ಸಾರು ರೊಟ್ಟಿ ಇದು ಮಲ್ಕೊಡು ಬಂದು ಅತ್ತಿಗೆ ನಾಕಲು ಒಲ್ಲೇರು ಮಧ್ಯಾಹ್ನ ಅವನ ಸಾದು ಒಕ್ಕ ಪೋಪಿರಕ್ಲು. ಒಂಚೈತೆ ರಪ್ಪ ರೆಡಿ ಮಲ್ಕೊಡು ಸಾಮಾನು ಪಂಡ ತಾರದಲ್ಲಿ ಇಜ್ಜಿ ಮುಂಚಿ ಇಜ್ಜಿ ಪೂರ ಕಂತ ನನ್ನ ಪಂಡ ಕೋಡೆದ ಇತ್ತಿನ ಪೂರ ಫಿನಿಶ್ ಮಲ್ದೆ. ಕೋಡೆ ಮೇರೆ ಒಂಚೂರು ಬೇಗ ಬದಿತ್ತೇರು ಪಂಡ ನಮ್ಮ ಸ್ಲ್ಯಾಪದ ನೀರು ಐಕ ಪೈಪ್ ಒಂಜಿ ಕುಲ್ಲಾರೆತ್ತನು. ಅಂಚದು ಬೇರೆ ಬೈಯಕ್ಕೆ ಬೇಗ ಬೈದೇರು ಬೇಲೆ ನನಗೆ 1 ಗಂಟೆ ಆತನು. ಒಂಚ ಪೂಯ್ಚೀರ ಶಾಪ್ ದಿಕ್ಕ ಅಂಗಡಿಗೆ ಸಾಮಾನು ಕಾನಾರೆ. ಇತ್ತೆ ಕನಪೇರು ತೂಕ ಕಂತಿ ಬೊಕ್ಕ ನಮ್ಮ ರಪ್ಪ ರೆಡಿ ಮಲ್ಪುಗ
ಅತ್ತಿಗೆನ ಚಿಕನ್ ಸುಕ್ಕದ ಪುಡಿ ಉಂಡು ಅವೇನು ಬಾಡ್ದೈತೆ ಚಿಕನ್ ಸುಕ್ಕ ಮಲ್ಪೋಡು ಸುಕ್ಕ ಅವು ಮಾತ್ರ ಅನ್ನ ಇಲ್ಲಲ್ಲ ಉಂಟು ಅಂತ ಅವು ಚಿಕನ್ ಸುಕ್ಕದ ಪುಡಿ ಎಲ್ಲ ಇತ್ತೆ ತಿಂಡಿ ತಿಂದು ಲಕ್ಕಿನ ಹತ್ರ ದೆಕ್ಕೋಡು ಇದೇ ಪೊದ್ದಿಕ್ಕೆ ಅಲ್ಪ ಪಂಚಾಯತ್ ನೀರು ಬರ್ತದೆ. ಹಾಯ್ ಎಂತ ಪ್ಯಾಕ್ ಮಾಡಿ ಎಲ್ಲ ಹೊರಟಿದ್ದೀರಿ? ಕಾಸು ಕಟ್ರೆಂಡು ಗ್ರೂಪದ ಅಂಚದಿತ್ತೆ ಪೆನ್ನು ನಾಡು ಪೆನ್ನಿಜ್ಜಿ ಪೆನ್ನ ಪೂರ ಅಲ್ತಿರ್ದು ಪೂರ ಹಾಂ ಓಲ್ಡ್ ಸ್ಟಾಕ್ ಪೂರ ತಕ್ಕದನ್ನು ಚಿಕನ್ ಕಳತೀರ ಸಾರಿಗೆ ಸುಕ್ಕ ಸಾರು ಸುಕ್ಕದ ಪುಡಿ ಬರೋಡ ಹತ್ರ ಹಂಚಾತಿ ಅನ್ ಮುಲ್ಪ ಟೈಸನ್ ಕೊರಿಯತೆ ಮಸ್ತ್ ಬಿಯರೆ ಪುರ್ತಾಗುಡಾತೆ ಸೊ ಹಂಚತಿ ಅನ್ ಮುಲ್ಪ ಬಿಯರತೆ ಒಂದುಲ್ಲೆ ಸೊ ಸಾರ್ದೆಲ್ಲ ರೆಡಿ ಆತನ ಸಾರ್ದ ನಮ್ಮ ಗ್ರೈಂಡರ್ಗೆ ಪಾಡ್ದ ಅರೆಪು ಕಡ್ಯಾರೆ ಒಂದು ಸೈಡ್ ಸಾರು ಕೊದ್ದೊಂದುಂಡು ಒಂದು ಸೈಡ್ ಸುಕ್ಕ ರೆಡಿ ಆವೊಂದುಂಡು ಪುಳಿ ಮುಂಚೆ ಶೋಕಿತ್ತನು ಹೆಂಗ್ಲ ತಾರೆ ಪಾಡ್ರೆ ಇಷ್ಟೇ ಜಾಣ ಆಂಡಲ ಸುಕ್ಕದ ಟೇಸ್ಟ್ ತಾರೆ ಪಾಂಡ ಮಾತ್ರ ಲೈಕ್ ಅಪ್ಪ ಬಂದೊಂಚೂರು ತಾರೆ ಪಾಡ್ಯ ಸೊ ಫೈನಲಿ ಅತಿಗೆನ ಸುಕ್ಕದ ಪುಡಿ ಮಸ್ತ್ ಶೋಕುಂಡು ಸೊ ನಿಕ್ಲೆಗ್ಲ ಬುಡಿತನ ತಿರ್ತು ಬರ್ತೀನಿ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಬಟ್ ಒಂದೊಂಚೂರು ಎಂಕ್ಲು ಯಾನ್ ಬೋಡುಂದೆ ಒಂಚೂರು ಜಾಸ್ತಿ ಕರ್ಂಚಾಯೆ ದಯಪಂಡ ಕರ್ಂಚಾಂಡ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡ ಅದಕ್ಕೋಸ್ಕರ ಓಕೆ ಅಡಿಗೆ ಪೂರ ಅದು ಪಿತಾಡಿ ಅಂಕಲು ದೂರ ಪಂಡ ಗಹನನ್ನ ಅಡ್ಮಿಷನ್ ಮಲ್ಪಾರೆ ಸೊ ಈ ಸಲ ನಮ್ಮ ಗಹನ ಸ್ಕೂಲ್ ಚೇಂಜ್ ಮಲ್ತೊಂದುಲ್ಲ ಚಪ್ಪುಯಿ ಗಹನ ಅತಿಗೆನ ಸ್ಕೂಲ್ ಹೊರಡತ್ತೆ ಮುಲ್ಲರ್ಕ ಮುನ್ಕೂರು ಸೊ ಅಲ್ಪ ಅಡ್ಮಿಷನ್ ಮಲ್ಪುಗ ಬಂದು ಲಿನಿತ್ ಹೋಗೈತೆ ಸೊ ಅಲ್ಪ ಓಕೆ ಅಡ್ಮಿಷನ್ ಪೂರ ಆಂಡ್ ಖುಷಿ ಆಂಡ್ ಅವನು ಇನ್ಸ್ಟಾಗ್ರಾಮ್ ಉಂಡು ಇಲ್ಲಡೆ ಪೋಯ ಕೋರಿ ತಿಂದೆ ಖುಷಿ ಆಂಡ್ ಸೊ ತುಲೆ ನಮ್ಮ ಗಹನ ಸ್ಕೂಲ್ ತುಲೆ ಒಡ್ಡೈತೆ ಸ್ಟಾರ್ಟಿಂಗ್ ಸುರುಕು ಮಲ್ತಿನತ್ತ ಅವು ಲಾಯ್ಕಂಡು ದಯಪಂಡ ಜೋಕುಲು ಅಂಚಿಂಚಿ ಪೋನಾಗ ಮಲ್ತಿನ ಲಾಯ್ಕಂಡು ಖುಷಿಯಾನ ಈ ಜನ ಜೋಕುಲು ನಿಲ್ಕೋತ್ತ ಮಾರ್ಯಾರೆ
ಆಡಲ್ಲ ನಿಕ್ಕಲ್ಲ ಬೊಕ್ಕ ನಿಕ್ಕಲ್ಲ ಜೋಕುಲತ್ತ ಜೋಕುಲೆ ತಿರ್ತತ್ತಗೆ ನನ್ನ ಸ್ಕೂಲ್ ಬಸ್ಗೆ ಪನೋಡ ಎರಡು ಪನೋಡ ಅದಾ ಮಿಷನ್ ಅದಿಲ್ಲ ಬತ್ತ ಸೊ ಇತ್ತೆ ರತ್ನಕ್ಕ ಚೂರು ಕಜಿಬ್ ಕೊರ್ಕ ಬಂದು ರೆಡಿ ಮಾಡ್ತೊಂದಿಲ್ಲ ಓಕೆ ಒಂದು ಇದೆ ರತ್ನಕ್ಕ ಕೊಡ್ದು ಓಕೆ ರತ್ನಕ್ಕ ನಡೆ ಬತ್ತ ರತ್ನಕ್ಕ ಇಜ್ಜಿರು ಒಂಚೂರು ಇದೆ ಅವ್ರ ಸೈಡ್ ಹೋಯ್ರಿ ಸೊಂಚದ ಕಂಚಿ ಕಂತದ ಕಾತೊಂದುಲ್ಲ ದಯಪಂಡ ಮುಲ್ಪ ನಾಯಿ ಬರ ಹಿರೇರ ನಾಯಿ ಬರ್ಕೊಂಡು ಎನ್ನ ಹಸ್ಬೆಂಡ್ ಬತ್ತೀರಿ ಅಂಚ ಪೂರ ತಿರ್ತ ಬಂಡ ಆಯ್ಕೆ ಕುಲೋ ನೀನು ಲಿಸ್ಸ ಬತ್ತುಂಡಿಯಾ ಅವರಿಗೆ ರತ್ನಕ್ಕ ಚೂರು ಕಾಜಿ ಕೊರ್ರೆ ಆರು ಇಜ್ಜರು ಅರೆಂಡು ವೆಯ್ಟ್ ಮಲ್ಪೊಡು ಮೂಲ ನಾಯಿ ಬರ ಬತ್ತುಂಡ ಆರು ಒಂಚೂರು ಪಿದೇ ಪೋಯರು ಬಾಯ್ ಮಿಂಟು ಈ ಸಲ LKG ಮಾರೆ ಆಯ್ತಾ ವೆರಿ ಗುಡ್ ಒಂಚೂರು ತಾಗಾಯಿ ಅಲ್ಲ ತೊಜು ಒಂದುಲೆ ತುಲೆ ನಾಳೆ ಚೀನ್ ಮಲ್ತೋ ನೀನು ಆಯ್ತಾ ನಿಂತು ಬೊಬ್ಬೆ ಕಡೆ ಓಡ್ದು ಬಿಡ್ತೆ ಎಂಗುಲ್ ಪೂರ ಕೈಕಾರ್ ಬಿಡ್ತಾ ಆಯ್ತಾ ಬೊಬ್ಬೆ ಇಡೆ ರತ್ನಕ್ಕ ಕಜಿಬ್ ಕೊಡ್ದು ಹೆಂಗ್ಲೆ ಪೆಲ್ಲಕೈದ ಗಟ್ಟಿ ಬರ್ತದೆ ಏನಾವು ಒಂಜಿ ಕೊಡ್ದು ಒಂಜಿಗೆ ತೊನ್ನು ಅಂಚೇನ ಗುಜ್ಜದ ಗಟ್ಟಿ ಓಕೆ ನನ್ನ ಪೂರ ಅಡ್ಡಾಡು ಒಣಸ್ ಮಲ್ಪಗ ಇರೇಗನ್ನು ಚೀಪೇದ ಏಕಡೆ ಪಾಪ ಪಂಡೇರು ಕೋಣ್ಲಂದು ಎಂಕ್ ಮೇಗೆ ನಾಲಾಯ್ತು ಆಗದನ ತವೇ ಟೆನ್ಷನ್ ಬೊಕ್ಕ ಬೊಚ್ಚಿ ಬಂದು ಸೀದಾ ಮುಡ್ದು ಬರ್ತೀನಿ ಇತ್ತಲ್ಲ ರಡ್ಡು ಗಟ್ಟಿ ಎಂಕ್ಲೆಗಿಂದ ಇತ್ತು ನಾನು ಅಂದವೇ ಇಂಚಿನ ತೆಡಿಲು ಮಾರೆ ಉಂಜಿ ಪತ್ತಾಯಿನಿ ತೆಡ್ಲು ಬರೋನುಂಡು ಓಕೆ ನನ್ನ ಒಣಸ್ ಮಲ್ತದು ಇನ್ನು ಈಕಲ್ ಪೋಪಿನಾ ಒಣಸ್ ಮಲ್ ಪೋಪಿನಾ ಹಾಂ ಹಾಂ ಎಂಗ್ಲೇನು ಡಿ ಮಾಡುವ ರೆಂಡು ಗಹನಗೆ ಸ್ಕೂಲ್ದ ಅಡ್ಮಿಷನ್ ಆಡತ್ತೆ ಬುಕ್ಸ್ ಬರೋಕೆ ತಂದ್ರೆ ಅಲ್ಲಿ ತಗ್ಲ ಅವ್ಳಿಗೆ ಜೋಕ್ಲಿಗೆ ಮಿಂಟುಗೆ ಇಜ್ಜಾವೆ ಅಂಚ ಡಿ ಮಾರ್ಟ್ ಪೋದುಗೆ ತೊನ್ಗ ಬನ್ನಾಗ ಹಸ್ಬೆಂಡ್ ರೊಟ್ಟಿ ಪತ್ತೊಂಬತ್ತಿತ್ತೇರು ಸೊ ಅಕುಲ್ಲ ಬರ್ಪೆ ಬಂದಿತ್ತಿರತ್ತೆ ಬೇರೆ ಚಿಕ್ಕಮ್ಮನ ಮಗಲ್ ಸೊ ಅಂಚ ಅಕುಲ್ ಬತ್ತದ ಚಾಪರ್ದು ಪೂರ ಪಿದಡಿಯರು ಸೊ ಎಂಕುಲು ಅಲ್ಪರ್ದು ಅಕ್ಲೇನು ಬೆಳ್ಮನ್ ಮುಟ್ಟ ಬುಡ್ತು ಬೇತೆ ರಿಕ್ಷಾಡ್ ಕಡ್ಪೊಡ್ದು ಎಂಕುಲು ಡಿ ಮಾರ್ಟಿಗೆ ಬಿದ್ದಾಡ್ದ ಇಲ್ಲೊಕ್ಕೆಲ್ದಾನೆ ಬ್ಯಾಂಗ್ಳೂರ್ ಇತ್ತಲು ಸೊ ಅಂಚ ಬರ್ರೆ ಅಜ್ಮೇರ್ನ ಚಿಕ್ಕಮ್ಮನ ಮಗಳಿಗೆ ಅಂಚ ತಿನ್ನಿ ಬತ್ತೇರು ಸೊ ಖುಷಿ ಆ್ಯಂಡ್ ಅಂಚನೆ ಅಕ್ಲೇನು ಬೆಳ್ಮನ್ ಬುಡ್ದು ಎಂಕುಲು ಡಿ ಮಾರ್ಟ್ ಬಿದಡಿಯ ಸೊ ಈ ಬ್ಲಾಗ್ ನಾನು ಎಲ್ಲೇ ಕಂಟಿನ್ಯೂ ಮಾಡ್ತದಲ್ಲ ಡಿ ಮಾರ್ಟ್ ದಾದಗೆ ತೊಂಡ 5 ಪ್ರೈಸ್ ಅಂಡ್ ಬಂದು